ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಇಂಚೊಲ್ಲರ್ ಮಾತೆಲ್ಲ ಸೌಖ್ಯನಾ? ಯಾನಂತೂ ಮಸ್ತ್ ಸೌಖ್ಯ ಅಲ್ಲ. ಯಾನಿನಿ ಸ್ಯಾಟರ್ಡೆ ವ್ಲಾಗ್ನ ಮಲ್ತೊಂದುಲ್ಲ. ಸ್ಯಾಟರ್ಡೆ ವ್ಲಾಗ್ ಇಡು ಒಂಜಿ ರ್ಯಾಂಡಮ್ ಆಯ್ನ ಅಂಚಿತ್ನ ವ್ಲಾಗ್ ಅಂಚನೆ ಎನ್ನ ಜೋಕ್ಲೆಗ್ ಮೀಪ ಒಂದು ಸುಮಾರು ಟೈಮ್ ಅಂಡ್ ಅಂಚಾದ ಇನ್ನು ಒಂಚೂರು ಮೀಪಾಗ ಪಂದು ಬೋದೆ ಬೊಕ ಇನ್ನು ಒಂಚೂರು ಸೌಂಡ್ ಕೇನು ಜಂದ್ ಪಂಡ ಭತ್ತ ಕಟ್ಟೋ ಮಲ್ಪನ ಮಿಷಿನ್ ಬೋದುದು ಅಂಚಾದ ವಿಷಯ ಗೊತ್ತುಜಿ ಸೋನುಗು ರೂಬಿ ಅಂಡಲ ಮಲ್ಲ ಇಜ್ಜಿ ಬುಡ್ಪೋಲು ಬಟ್ ನಮ್ಮನ ಸೋನು ಒಂತೆ ಟಾರ್ಚರ್ ಮೀಪಾರ ಬುಡ್ಪುಜೋಲು ಅಂಚಾದ ತೂಕ ಫಸ್ಟ್ಗೆ ರೂಬಿನ್ ಮೀಪಾವೆ ಬೊಕ್ಕ ಸೋನು ಮೀಪಾವೆ ಅಲ್ಲಿ ಗೊತ್ತಾಪುಜಿ ವಿಷಯ ಗೊತ್ತಾರೆಗೆ ಬಲ್ಲಿ ದೇ ಪಂಡ ರೂಬಿನ್ ಮೀಪನ ಗಾಲ್ಮಿನಿ ತುಯಡ ಸೀದಾ ಬಲ್ಪೋಲು ನಾನು ಬರ್ಪುಜೋಲು ಹಿಂಗೆ ಕೈ ತಿಕ್ಕುಜೋಲು ಅಂಚಾದು ತೂಪ ಟ್ರೈ ಮಲ್ಪೆ ಎನ್ನು ಸೋನು ನೇತು ಮೀಪಾರ ಆಪುಂಡು ಫ್ರೆಶ್ ಅಪ್ ಮಲ್ಪಾರ ಆಪುಂಡು ಅಂಚನೆ ಆಗ್ಲೇ ಪೂರ ಡ್ರೆಸ್ ಮಾತ ಪಾಡ್ರುಂಡು. ಸೊ ಅಂಚಾದು ಇನಿ ಅವೇನು ಪೂರ ನಿಗಲೊಟ್ಟಿಗೆ ಶೇರ್ ಮಲ್ಪೆ ವಿಡಿಯೋ ಎಂಡ್ ಮುಟ್ಟ ತೂಲೆ ಒಲ್ಲ ಸ್ಕಿಪ್ ಮಲ್ಪೊಡ್ಚಿ ಸ್ಟಾರ್ಟ್ ಮಲ್ಪಗ ಜಾಸ್ತಿ ಲೇಟ್ ಮಲ್ಪೊಡ್ಚಿ. ಲೆಟ್ಸ್ ಗೆಟ್ ಸ್ಟಾರ್ಟೆಡ್. ಹಾಯ್ ಗಾಯ್ಸ್ ಪಲ್ಲೆ, ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್ ಪಲ್ಲೆ ಮಾತಾಡಿಕ್ಲ, ಗುಡ್ ಮಾರ್ನಿಂಗ್. ಸೊ ಇಟ್ಟ ರೋಬಿ ತಿಕ್ಕ್ಯಾಲ ಬುಷ್ ಮಂಪಗನಿ ಇದೇನು ಬುಚ್ಚು ಮಂಪಗನಿ ಪೊಯ್ ಏ ಪತ್ತುನ ನಿದ್ರಲ್ಪು ನಾಲ್ಕು ನಡಿಪ್ನಾಗ ಅದೇನು ಪತ್ತನಾಗುಂಡತ ಮೋಲ್ತಿತ್ತು ಬೈದಲ್ ಬೊಲೆ ಪತ್ತದ ನಂಚದಂದ್ಲೆ ಓಡಾ ದಿ ಗೂಬಿ ಓಡಾ ಎಣ್ಣ ಲೂಬಿ ಆಳ. ಸೊ ಮೊಲೆನ್ ಪತ್ತನಾಲೆಗೆ ಹಾಪುಜಿ ಓ ನಮ್ಮ ಈರ್ಲ ಬೋಡ್ಮ ಇತ್ತ ಈರು ಉಲ್ಲ ಈ ಅಂಚಿಪೊಲೆ ಅಂಚಿಪೊಲೆ ಟಾಟ ಪೊಲೆ ಬೊಕ್ಕ ಈರೇನು ಲೆಪ್ಪುವನ ಇದೇನು ಬುಷ ಹಂಪಗ ಬಸ್ ಶೋನು ಬಮ್ಮಜ್ಜಿ ಶೋನು ಬಂಡ ಬೊಕಾಲು ಮೀಪಾರ ಬುಪ್ಪುಜಲತ್ತೆ ನಮಕ್ ಮೀಪಾರ ಬುಪ್ಪುಜಲ. ಸೊ ಗೈಸ್ ಇತ್ತ ಎಡ್ವಟ್ ಅಪ್ಪುಣಂದು ಮೊಲ ಬೈದಲ್ ಮಾರಿ ಇನ್ನು ಮಲ್ತು ಗೊತ್ತಾಗ ಹೆಚ್ಚು ಮೊಲೆನು ಅಂಚಿ ಕಡಪುಡ್ನ ಬೊಕ್ಕ ಬರ್ಪುಜಲ ಸೋನು ಅದು ಆಗಲ್ಲ ಹಿಂಚುತಿ ಅಂಚನೆ ಸಾಬೂನು ಅಂಚನೆ ಶ್ಯಾಂಪು ಮೂಜಿಲ ಕೊಂದೆ. ಸೊ ಸೌಂಡ್ ಕೇರೋಡ ಇಜ್ಜ ಗೊತ್ತುಜ್ಜಿ ಮುಲು ಮಿಷನ್ದ ಸೌಂಡೇ ಜಾಸ್ತಿ ಆಗ್ತದೆ ನೀನು ಅಂಚದು ಬುಚ್ಚು ಮುಂಬಂದೆ ಏಟು ದಿನ ನೀನು ಊಬಿ ಬಲ ಏಟು ದಿನ ಡಿಶು ಮುಂಬಂದೆ ನೀ ಎಂದ ಕೊಳ್ಳು ಕಂಟಾಡು ಗಂಟಾಯಿನ ಬಂಗಾರಿ ಪಳ್ಳು ಗಂಟಾಯಲ್ಲ ಖುಷಂಡಲ್ಲ ಬಿಡ್ಡಲ್ಲ ಚಿಲಗಾಯ ಚಿನ್ನ ಬಾಬು ಇದು ಕ್ಯೂಟ್ ಹಂಗ ಪಳ್ಳಯಲ್ಲ ಅದೇ ಪಳ್ಳಯಲ್ಲ ಇವತ್ತಿನ ಮೀಪನಾಗ ನೀ ಸುಸ್ತಾನ ಇಂಕ ಈ ಸರಿ ಚೂರು ಮಲ್ಲ ಎಲ್ಲ ಬುಡು ಪೂಜಾಲ ಇಂಕ ಮೀಪಾರಿಗೆ ಇತ್ತೆ ಅಲ್ದ ಉಂಡೆ ಇಂಕ್. ಸೊ ಮೋಲೆ ಈತ ನಲ್ತೊಂದಿಪ್ಪನಾಗ ಅಲ್ಲ ಭಯಂಕರ ಇಪ್ಪುಡು. ಸೊ ತೂಕ ಮೀ ಪಾವಡೆ ದಯಪಂಡ ಕಲ್ ಮಸ್ತ್ ಗಲೀಜಾತೇರಿ ಈ ಸರಿ ಅಂಚಾದ ಕೋಲೋಲು ಪೋದು ಅಲ್ಪ ಗುಂಟಿಗೆ ಮಾತ ಬೂರ್ದು ಕೆಸರಡ್ ಮಾತ ಮುಟ್ಕೊಂಡು ಬರ್ಪೇರು ಅಂಚಾದ
ಬರ್ರ ಕೇನು ಜಲ್ ಗಾಯ್ಸ್ ಮೋಲ್ ಬಾರ್ ಜೋರ್ ಆತೋಲು ಲಕ್ ರೂಬಿ ಹಂಚ್ಕೋಯಿ ಇನ್ನು ಮೀದಾಂಡ ಹಂಚ್ಕೋ ಬರೋ ಚಿಂಚಿ ಕಟ್ಟಿನ ಬೆಂಡ ಬಲುಡೆ ಮತ್ತೆ ಮುಚ್ಚು ಬಂಪರೆ ಅದೇ ಮುಚ್ಚು ಮುಚ್ಚು ಗಾಯ್ಸ್ ನಡರಿ ಮಾಸ್ಟರ್ ಗೇಮ್ ಗುಬ್ಬೋಲು ಹೆಂಗ್ ಗೊತ್ತಿಜಾ ಗೊಬ್ಬರಿಗೆ ಹೆಂಗ್ ಗೊತ್ತಿಜೆ ಮಾಸ್ಟರ್ ಗೇಮ್ ಗೊಬ್ಬರ ನಿನ್ನ ಹಾ ಏತ ದಿನ ಅಂಡು ಬುಷು ಮಪ್ಪನೆ ಕಲಿತದ ಬತ್ತಲ್ಲ ಪೆಟ್ಟೆ ಅಪ್ಪ ಮೋಗಿ ಜಾಸ್ತಿ ಆಯ್ತು ಎನ್ನ ನಿಕ್ಕ ಇಲ್ಲಡು ಕೂತೊಂದು ಪಾಪ ಪಾಪ ಮಾಡೊಂದು ಇಡೀ ಜಗಲಿ ಸುತ್ತೊಂಬಾಕುಡು ಗೂಬಿತಲ್ಲ ಪನ್ನೆ ಕಿಂಜಲ ಆ ಇತರಾನೆ ಹಾಪುಡು ಮೀಂದ ಮೋಗ್ಯಾರ ಬುದಿತಲ್ಲ ನನ್ನ ಓಕೆ ಮಮ್ಮ ಪುಣೇಜಿ ರೂಬಿಗೆ ಏನಿಗೆ ಜೋರ್ ಬಂತೀನಿ ಹೊಡಿತೆ ಹಾ ಮಲ ಡಾನಿ ಮಲ ಡೋನಾ ಹೆಟ್ಟು ಗೋಲ್ಬೇಕಲ್ಲ ರಡ್ಡ ಮುಕ್ಲಿಗೆ ಮೀ ಪಂದಂಗೆ ಸಾಕು ಪಿರಿದುಕೊಂಡು ಸೊ ತುಲೆ ರೂಬಿನ ಅಲ್ಲಿ ಕಟ್ ಪಡ್ದೆ ಈ ಸೋನು ಪಾಡಿ ನೀ ನನಗೆ ರೋಬ ಇರೋ ಬರೋನುಂಡಲಿಕ್ಕೆ ಪಂಡ ಮೀಪಾದಿ ಜೊತೆ ಐತು ದಿನ ಅನ್ಸದು ಮೀಪ ಒಂದೆ ಮೀಪಾಯತ ಎನ್ನ ಮೀತ ಗರ್ವಡು ಅಲ್ಲ ಮೀತ ಪಾಪ ಒಂದು ಮಾತು ಉಳ್ಳಲ್ಲ ಐಕೋಸ್ಕರ ಅಲ್ಲ ಅವ್ಳು ಕಟ್ ಬಾಡಿಯ ಈಗಲೇ ತುಯ್ಯರತ ವಿಡಿಯೋ ಎಂಚ ಮಾಲ್ತಾರ ಬಂದು ಐಕೋಸ್ಕರ ಐತೆ ನನ್ನ ಗುರಾಯಿಸ್ ಒಂದುಲ್ಲ ಸೋನು ಪಂಡ ಅಲ್ಲಿಗೊಂಥರ ಒಟ್ರಶಿ ಮೀಪಾರ ಬಲ್ಲಿ ಬುಡ್ಡು ಫ್ರೀ ಕಟ್ಟಬೇಡ್ರ ಬಲ್ಲಿ ಅಂಚ ಅಲ್ಲ ಮೆಂಟಾಲಿಟಿ ಬೊಕೈತೆ ಮೀಪ ದಾಂಡದ ಆಯ್ತು ನಾನು ಗುಸು ಮಂತ್ ಹೋಗಿಪ್ಪೋಳು ದಿನ ಇಡೀ ಬಲ್ತು ಹೋಗಿಪ್ಪೋಳು ಬುಡ್ಡು ಮುಟ್ಟ ಅಲ್ಲಿ ಪಿರಿ ಮಂತ್ಪೋಳು ಒರ್ತಿಗೊಳ್ಳೋಡತ ಮೊಳ್ಳೋಡ್ ಗಂಡಲ್ಲ ಕುಳ್ಳೋಳು ಒರ್ತಿಗೊಳ್ಳೋಡ ಬಿರಿ ಎತ್ತಲೆ ಆಲಂಡ ಪಾಪ ಲಗಳ್ಳ ಇಚ್ಛೆ ಅಂತ ಅಲ್ಲ ಕುತೋದಲ್ಲಿ ಇದು ಅಲ್ಲಿ ಹೂಬಿ ಒಳ್ಳೆದಲ್ವಾ ಬೀರ ಒಳ್ಳೆ ಮಲ್ಲ ಪರ್ಲಾಗ್ತದು ಮತ್ತೆ ಒಂಚೂರು ರೆಡಿ ಮಲ್ಪುಕ ಏತ್ ಪೊರ್ಲಿತ್ತ ನಾವು ದೇಗ್ದಿತ್ತಿನ ಚೂರ್ ಮಾತ ಇತ್ತ ದೆಪ್ಪಯ್ಯಾನ
ಬೇನಾ ಪೂಜನ್ ಟೇಟ್ ಪಾರ್ದಿಸಿ ಬೇ ಟೇಟ್ ಪಾರ್ದಿಸಿ ಇನ್ನ ಕೆಬಿ ಉಂಡು ಮೂಲ ಯಾನು ಫಸ್ಟ್ ಮದ್ಮೆ ಬಂದಾಗ ದಾಲ್ ಎತ್ತಿಚಿ ಪಂಡ ಏನು ಅಮ್ಮನಕ್ಲೇನು ಪೂರ ಇನ್ನೊಂದಿತ್ತೆ ಮಸ್ತ್ ಅಪ್ಪಗೆ ಏರ್ಲಿ ಇಪ್ಪನ್ನಾಗ ಇಂಕ ಈ ನಾಯ್ದಕ್ಕೆ ಇನ್ನಿನ ಕನತು ಕೊರ್ನಿ ಮೇರು ಮಸ್ತು ಮೋಕೆ ಮಲ್ದೆ ಏತು ಮೋಕೆ ಮಲ್ದೆ ಪಂಡ ದಾಲ ಇಪ್ಪನ್ನಾಗ ಬತ್ತಿ ನಾನು ಮೂಲು ಏತು ಜೀವ ಬಿಡ್ದೆ ಅಲ್ಲಿನ ಮೋಕೆ ಮನ್ಸುವೆ ಇತ್ತಲಾತೆ ಲವ್ ಯು ಶೋನು ಲವ್ ಯು ಯಾನ್ಲಾತ್ಲೆ ಮೇರ್ಲಾತೆ ಮಸ್ತು ಮೋಕೆ ಅಲ್ಪ ಒಂಜಿ ವೇಳೆ ಆಲಿಜಿನಲ್ಲ ಆಪುಂಡು ಮೋಲಿಜಿನ ಆಪುಣಿ ತುಗೆ ಶೋಣಮ್ಮ ಮುಲ್ತಿಗೆ ಶೋಣು ಶೋಣು ಮುಲ್ತಲೆ ಇದು ಅಣ್ಣಗೆ ಕಡೆ ಬಿಡ್ಕ ಫೋಟೋ ಶೂಟ್ ಮಂತೀನಿ ಇನ್ನು ವೆರೈಟಿ ಫೋಟೋ ಶೂಟ್ ಮಂಪುಕವೇ ತುಕೆ ಮುಲ್ ತುಕೆ ತುಗೆ ಪಳ್ಳ ಅಯ್ಯಯ್ಯೋ ಇತ್ತೆ ಯಾರು ಮಲ್ತೊಂದಿತ್ತೆ ವೀಡಿಯೋ ಮೊನ್ನತಲೆ ಪೂರದಿತ್ತು ಪಳ್ಯ ಓಕೆ ದಟ್ಸ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಯುವರ್ ಕಾಪರೇಟ್ ಮಲ್ತಿಲೆ ಥ್ಯಾಂಕ್ ಯು ಸೋ ಮಚ್ ಸೊ ಐತೆ ಇನ್ನು ರೂಬಿಗೆ ತುಕನಿ ರೂಬಿ ಅಂತ ಸ್ಟೈಲ್ ಆಪಲ್ ತುಕ ಅಂಗಿ ಪಾಡ್ನಿ ಪಂಡ ಮೊಲ್ಲ ಸೈಜ್ ಓಲ ಇಜ್ಜೆ ಇಕ್ಕೋಸ್ಕರ ಮೊಲೆಗೆ ಅಂದ ಏನ್ ಮೇಕಪ್ ಮಲ್ತು ಸೊಡ್ಡು ತುಲೆ ಅಲ್ಲ ತುಲೆ ಏ ಆಲಾಂಡಲು ಒಂದೇ ತೂವರಂಡಲ್ಲ ಆತೋಲ್ ಬೊಲ್ಲ ಸೊಡ್ಡು ಅಯ್ಯೋ ದೇವರೇ ಮೊಲೆಗೆ ಅಂದ ಯಾನ್ ಮೇಕಪ್ ಮಲ್ತು ಅಯ್ಯೋ ರಾಮನೇ ಪರಿಸ್ಥಿತಿಯನ್ನ ಸಂಚ ಅದು ಏನಿತ್ತು ಲಾಗ ನೀಡಿಗೆ ಹೆಣ್ಣು ಬಂತಂದಿಲ್ಲ ಸೊ ರೇಟ್ ಕೆಲವೊಂದಿತ್ತು ಏರಿಗೆ ಜಾಸ್ತಿ ಓಟ್ ಕೊರ್ಪಾರು ಬಂದು ಸೊ ರೋಬಿ ಕಾಪರೇಟೇ ಬಂದು ಚಲೋತ್ತೆ ನನ್ನದಾದ ನೀವು ರೇಟ್ ಕೊರ್ಪಂತ ಸೊ ನಿಂಗೆ ಏತ್ ಕಮೆಂಟ್ ಬಾಕ್ಸ್ 10 ಔಟ್ ಆಫ್ 8 ಕೊರ್ಪಾರು ಬಂದು ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಾಡ್ತಲೇ ಪಣ್ಣೊಂದು ಈ ವ್ಲಾಗ್ ಎಂಡ್ ಮತ್ತೊಂದಿಲ್ಲ ಬೊಕ್ಕದಾದ ಗೊತ್ತೊಂದು ಜಾಸ್ತಿ ನಾಯ್ಲಿಕ್ಕೆ ಪುರ ಉನ್ಮಲ್ ಪರ ಲುಕ್ಕೋರ ಜಪ್ಪಿ ಪುರ ಬುಡ್ಪು ಜಾತ ಅಂಚದು ಸೊ ಈ ವ್ಲಾಗಿನ ನಿಡಿಗೆ ಏನು ಮಂತಂದಿಲ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ ಎಡಮುಟ್ಟ ಟೇಕ್ ಕೇರ್ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್